ಬನ್ನಿ ಬನ್ನಿ ಎಲ್ಲ ಕೈ ಹಿಡೀರಿ ಗಂಧ ಮತ್ತೆ ಕೊಡ್ತೇನೆ ಸೋಮೇಶ್ವರ ಮತ್ತು ಕೋಟೆಕಲ್ಲು ಗ್ರಾಮದ ಬೊಂಡಾಭಿಷೇಕ ವರ್ಷ ಪ್ರತಿ ನೀಡುವ ನಮ್ಮ ಸೋಮೇಶ್ವರ ಗ್ರಾಮಸ್ಥರು ಬೊಂಡಾಭಿಷೇಕ ವರ್ಷ ಪ್ರತಿ ನಾವು ಈಗ ಸೋಮವಾರ ಟೈಮ್ ಆಯಿತು ಸೋಮನಾಥ ರಕ್ಷೆ ಮಾಡಿಕೊಳ್ಳಿ ಸೋಮನಾಥೇಶ್ವರನು ಸಪರಿವಾರದಿಂದ ಸಂತೃಪ್ತನಾಗಿ ಅಲ್ಲಿರುವಂತಹ ಸಣ್ಣ ಪುಟ್ಟ ಸಮಸ್ಯೆ ನಿವಾರಣೆಯಾಗಿದೆ ಐಕ್ಯಮತ್ಯ ವಿರಾಮೋಕ್ಷ ಸುಭಿಕ್ಷೆ ಅನುಗ್ರಹ ಮಾಡಿ ಆ ಕ್ಷೇತ್ರವನ್ನು ಬೆಳಗಿಸುತ್ತದೆ ಎಲ್ಲ ರೀತಿಯಲ್ಲಿ ಎಲ್ಲರಿಗೂ ಕೊಟ್ಟಂಥ ಸೇವಾರ್ಥಿಗಳಿಗೆ ಅವರ ಅಭೀಷ್ಟವನ್ನು ಈಡೇರಿಸಿಕೊಟ್ಟು ಎಲ್ಲರೂ ಸಂತೋಷವಾಗಿ ಸನ್ನಿಧಾನ ಸೇವೆ ಮಾಡಲಿಕ್ಕೆ ಆರೋಗ್ಯ ಕೊಡುವಂಥ ವಿಕಾಸ ಎಲ್ಲರಿಗೂ ಅಭಿವೃದ್ಧಿಯನ್ನು ಅನುಗ್ರಹಿಸಿ ಇವತ್ತಿನ ಭುವನ ಪ್ರಸಾದವನ್ನು ಸರ್ವರಿಗೂ ಅನುಗ್ರಹ ಗೋವಿಂದಾರಿ ಗೋವಿಂದ ಸೋಮನಾಥ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ ಗೋವಿಂದ ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನಡು ಪ್ರತಿ ವರ್ಷದ ಲೆಕ್ಕನೆ ಈ ಸತ್ಲ ಕೊಂಡಾಭಿಷೇಕ ಈ ಮಾತಾ 2 ಗ್ರಾಮದಾಗಲು ಸೇರಿದು ಕೊಂಡಾನ ಕ್ಷೇತ್ರದ ಪರವಾದ ಸೋಮೇಶ್ವರ ಬೊಕ್ಕ ಕೋಟೆಕಾರ 2 ಗ್ರಾಮದಾಗಲು ಸೇರಿದು ಮಂತ್ಪಂಚದ ಸೇವೆ ಈ ಸೇವೆ ಇನಿ ಬಾರಿ ಗೌಜಿದ ಒಂದುಂಡು ಈ ದತ್ತ ಒಟ್ಟಿಗೆ ನಮ್ಮಲ ಒಂಜಿ ಕಳಕಳಿ ಮಾತ ಜನಸಮೂಹದ ವಿನಂತಿ ಅಂಜಿನ ಮಂಡ ದೇವಸ್ಥಾನಗಳು ನಮ್ಮ ದೈವದ ಚಾಕಿರಿ ಮಾತ್ಪಡು ವಿನಃ ನಮ್ಮ ಪ್ರತಿಷ್ಠೆ ತೋಜ್ಪಾಂಚನ ಒವ್ಯಂಜಿ ಪ್ರಕ್ರಿಯೆ ನಮ್ಮ ಭಾಗೇರಬಲ್ಲಿ ಸಣ್ಣ ಪುಟ್ಟ ಇಂಚಿನ ವ್ಯತ್ಯಾಸ ಇತ್ತಂದಂಡ ಏನು ನಮ್ಮನೆ ಐಕ್ಯ ತೀರ್ಪು ಕೊರ್ದು ಆ ಸೋಮನಾಥನ ದುಮುದಿ ಒಂದು ಐನ ಎಡ್ಡೆಡೆ ಕೊನೋಡು ವಿನಃ ಐಕ್ಯ ಕೋರ್ಟು ಕಚೇರಿ ನ್ಯಾಯಾಂಗ ಅಥವಾ ಕಂಪ್ಲೇಂಟ್ ಮನ್ಪಂಚಿನ ಆ ಒಂಜಿ ಪ್ರಕ್ರಿಯೆಯನ್ನು ಏರು ಆ ಧಾರ್ಮಿಕ ಮುಂದಾಳಕ್ಕೆ ಮತ ಹೆಂಗೆ ನಾನು ಧಾರ್ಮಿಕ ಮುಂದಾಳಂದು ಪಣಂದುಲ್ಲೇರ ಅಕ್ಲ ಮಾತು ಐನು ಒಂತಾದು ಅಕ್ಲೆಗೆಲ್ಲ ದೇವೇರು ಎಡ್ಡೆ ಬುದ್ಧಿ ಕೊರಡು ಆ ಒಂಜಿ ಕುಚೇಷ್ಟೆಗೆ ಪವನಂಚಿನ ಒಂಜಿ ಬುದ್ಧಿ ಕೊರಡು ಪಂಡದು ಆ ಸೋಮನಾಥನ ಪ್ರಾರ್ಥನೆ ಮನ್ಪಂದ ಒಟ್ಟಿಗೆ ಈ ಸೇರ್ತ ಈ ಸೀಳಾಭಿಷೇಕ ಬೊಂಡಾಭಿಷೇಕ ಮಂತ್ರಂಚಿನ ಸೇವೆ ಭಾರಿ ಎಡ್ಡೆ ರೀತಿಯಲ್ಲಿ ಆವೊಂದುಂಡು ಮಾತಾರ್ಲ ಸಹಕಾರ ಕೊಡ್ತಾರೆ ಊರ್ದಾಕಲ್ಲ 2 ಗ್ರಾಮದಾಕಲ್ಲ ಅಥವಾ ಇದೈದು ಬೈದಾಕಲ್ಲ ಮತ್ತು ಸಹಕಾರ ಕೊಡೋದಿಲ್ಲ ಮಾತಿರಲ್ಲ ಸೋಮನಾಥನ ದಯಪಡು ಅಂಚೆನೆ ಮಂತ್ರಂಚಿನ ಸೇವೆಡು ಓವೇಂಜ ತಪ್ಪುತ್ತಿನ ಇನ್ನು ಕಡಪರಾಜಪಡು ಅಮೃತವನ್ನು ಕೈ ಸೇರದ ಕೊರಡು ಅಂಚನೆ ಕ್ಷೇತ್ರಡು ಆಪನಂಚಿನ ಆ ಕಾಲಕ್ಕೆ ಆಪನಂಚಿನ ಆ ಕಾರ್ಯಗಳು ವಿಧಿವಿಧಾನ ಎಡ್ಡೆ ರೀತಿ ರಾವಡು ఒక ನಂಕಲಂಚನೆ ಆ ಮನ್ಪುರಂಚನ ಆ ಒಂದು ಯೋಗ ಭಾಗ್ಯನ ಸೋಮನತೆ ಕೊಂಡಾನ ಮಂಟ ಪಿಲಿಚಾಮುಂಡಿ ಮುಂಡತೆ ಕೊರಡೆ ಪಂಡದು ಕೇನೊಂದು ಮಾತಿರಲ್ಲ ನೆಟ್ಟು ಭಾಗ್ಯನಕ ಮಾತಿರಲ್ಲ ರೊತ್ತುರೋಕದ ದೇವನ್ನ ಅರ್ಪಿಸಂದು ಏನು 2 ಪಾತ್ರೆ ಉಂಟಾರೆ ನೆಕ್ಸ್ಟ್ಗೆ ಎಂಜಿನ ಮಂಡ ಈ ಸರ್ತಿ ಒಂಚೂರು ಲೇಟ್ ಆಂಡ್ ದಯವಂಡ ಕೊಂಡಾನ ಕ್ಷೇತ್ರ ಸ್ವಂತ ಒಂಚೂರು ಕಿರಿಕಿರಿ ಇತ್ತಿರದಾದ್ರೆ ಇನ್ನೇನೊಂದು ನಂಗೆ ಮಂತ್ ಲೇಟ್ ಆಂಡ್ ಇನ್ನು ನಮ್ಮ ಏಪ್ರಿಲ್ ಲಾಸ್ಟ್ ಸೋಮವಾರ ಮಂತ್ಪಂಚನ ಯೋಜನೆ ಇರ್ತದೆ ಅವಲೊಂಚೂರು ಕಿರಿಕಿರಿ ಇತ್ತಿರದಾದ್ರೆ ಒಂದು ವಿಳಂಬಾಂಡ್ ನೆಕ್ಸ್ಟ್ದ ನನದೊಂಬಗೂ ಏಪ್ರಿಲ್ ತಿಂಗಳದ ಲಾಸ್ಟ್ ಸೋಮವಾರ ಮಂತ್ಪಂಚನ ಯೋಜನೆಯನ್ನು ಮಾಡೋದಿಲ್ಲ. ಸೋಮೇಶ್ವರ ಕೊಂಡಾನ ಸಿಯಾಲಾಭಿಷೇಕ ಸಮಿತಿ ಪನ್ಪುನ ಒಂಜಿ ಪುದಾರಡು ಕರಿನ ಹಲವಾರು ವರ್ಷದ್ದು ನಮ್ಮ ಈ ಕಾರ್ಯಕ್ರಮ ಮಂತೊಂದುಲ್ಲ ಇನಿತ ನಮ್ಮ ಸಮಿತಿಯ ಅಧ್ಯಕ್ಷರೇನ ಪದ್ಮನಾಭ ಶೆಟ್ಟಿ ವರ್ಕಾಡಿ ಪಲ್ನೆಕ್ಕನಿ ವರ್ಷಂ ಪ್ರತಿ ಸಾಧಾರಣ ಸೋನ ತಿಂಗಳು ನಡಪನಂಚಿನ ಈ ಸಿಯಾಲಾಭಿಷೇಕನು ನಮ್ಮ ಕರಿನ ಒಂಜಿ ಕಮಿಟಿಡ್ ಒಂಜಿ ತೀರ್ಮಾನ ಮಂತಿನ ಪ್ರಕಾರ ಈ 2 ಗ್ರಾಮದಾಗಲು ಸೇರೊಂದು ನಮ್ಮ ಈ ವರ್ಷದ ಬಕ್ಕ 2024 ಬಕ್ಕ ಏಪ್ರಿಲ್ ಲಾಸ್ಟ್ ವಾರೋಡು ಸೋಮೇಶ್ವರದ ಜಾತ್ರೆ ಆಯ್ನಿ ಲಾಸ್ಟ್ ಏಪ್ರಿಲ್ದ ಲಾಸ್ಟ್ ಸೋಮವಾರ ಮನ್ಪನ ತೀರ್ಮಾನ ಈ ಸತಿ ಒಂಜಿ ಅನಿವಾರ್ಯ ಕಾರಣ ಕೆಲವೊಂಜಿ ಅಹಿತಕರ ಘಟನೆ ನಡತನೆಂದಾದ್ರೆ ಎಂಕ್ಲೆಗ್ ಐಕ್ ಸಂಬಂಧಪಟ್ಟದ ಎಂಕ್ಲೆಗ್ ಮೇ ತಿಂಗಳು ಮನ್ಪನಂಚಿನ ಪರಿಸ್ಥಿತಿ ಬರ್ತನು ನನ್ನ ದುಂಬುಗು ಅಂಚದಾಲಜಿ ಏಪ್ರಿಲ್ ಲಾಸ್ಟ್ಗೆ ಬಂತಂದ ಜನಕುಲ್ನ ಅಭಿಪ್ರಾಯ ಅಂಚೇನೆ ದಯಪಂಡ ಇತ್ತೆ ಆ ಸೆಕೆಟ್ ನಡಪೇರ ತೀರಂದನಂಚಿನ ಈ ಸಂದರ್ಭಡು ಸಿಯಾಲಾಭಿಷೇಕ ಮಂತನ ಬಾರಿ ಎಡ್ಡೆ ದಯಪಂಡ ಸೋಮನಾಥ ದೇವರು ತಂಪಾನಂದ ಇಡೀ ಊರುಗಳ
ತಂಪಾವು ಪನ್ಪುನ ಒಂಜಿ ನೆಲೆಟ್ ಎಂಕಲು ಈ ಸರ್ತಿ ಮನ್ಪುನಂಚಿನ ಈ ಕಾರ್ಯಕ್ರಮಕ್ಕೂ ಒಂಜಿ ಚೂರು ಜನ ಸಂದಣಿ ಒಂಚೂರು ಕಮ್ಮಿ ಇತ್ತನಲ್ಲ ಬರ್ಪೇರ್ಸೋದ ಬಕ್ಕ ಪೊರ್ಲುಡು ಈ ಕಾರ್ಯಕ್ರಮ ಆ ಒಂದು ಪನ್ಪುನ ಈ ನಿರೀಕ್ಷೆದೊಟ್ಟಿಗೆ ಇನಿ ಬೈದಿನಂಚಿನ ನಮ್ಮ ಕೋಟೆಕಾರ ಬಕ್ಕ ಸೋಮೇಶ್ವರದ ಅಂಚನೆ ಸೋಮೇಶ್ವರ ದೇವಸ್ಥಾನ ಬರ್ಪುನಂಚಿನ ಭಕ್ತಾಭಿಮಾನಿಯಾಗಿ ನನರ ಎಂಕಲ್ನ ವಿನಂತಿ ಇಂಜಿನ ಬಂಡ ನನ್ನ ದುಂಬುಗಳ ಎಂಕಲಿಗೆ ಪೊರ್ಲುಡು ಸಹಕಾರ ಕೊರಡು ಪಂಡದ ಕೇನೊನ್ನೊಟ್ಟಿಗೆ ಈ ಕಾರ್ಯಕ್ರಮ ಬತ್ತಿನಂಚಿನ ಪೂರ ಮಾಧ್ಯಮ ಮಿತ್ರರಿಗಳ ಅಂಚನೆ ಬತ್ತಿಂಚಿ ಭಗವದ್ಭಕ್ತರಿಗೆ ಶ್ರೀ ಸೋಮೇಶ್ವರ ಕೊಂಡಾನ ಕೋಟೆಕಾರ್ ಶಿಯಾಲಾಭಿಷೇಕ ಸಮಿತಿ ಪರವಾದ ಹೃತ್ಪೂರ್ವಕವಾದ ಎಂಕಲು ಅಭಿನಂದನೆ ಸಲ್ಲಿಸೋದಿಲ್ಲ.